ಸುಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ರಾಜ್ಯಡು ಕೊರೋನಾ ಸೀಕರ್ದು ಬುಡುಗಡೆ ಅವು ಸರ್ವೇರ್ನಲ ಉದ್ದೇಶ ಎಂಕುಲು ಮಾತ ಯಡಿಯೂರಪ್ಪರ್ನ ಪರವಾದುಲ್ಲ ಒಡಿಪುಡು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಬೆಂಗಳೂರದ ಗಂಗಾನಗರಡು ತೀರ್ನ ರಾಜ್ಯದ ಮಾಜಿ ಮಂತ್ರಿ ಸಾಹಿತಿ ಪ್ರೊಫೆಸರ್ ಮುಮ್ತಾಜ್ ಅಲಿ ಖಾನ್ ಮುಖ್ಯಮಂತ್ರಿ ಮಾಜಿ ಮುಖ್ಯಮಂತ್ರಿ ರಾಜಕೀಯ ನಾಯಕರಿದ್ದು ಶ್ರದ್ಧಾಂಜಲಿ. ಕೊರೋನಾ ಮಹಾಮಾರಿದ್ದು ರಕ್ಷಣೆ ಮಲ್ತನರೆ ಕೋವಿಡ್ ನಿಯಮಗಳನ್ನು ಸರಿಯಾದ ಪಾಲನೆ ಮಲ್ಪಡು ಬೆದ್ರದ ಬನ್ನಡ್ಕಾಡು ಬಡವರಿಗೂ ತೆನಸು ಕಿಟ್ಟಲಿನ ಪಟ್ಟಣ ಕಾರ್ಯಕ್ರಮಟ್ಟು ಜಿಲ್ಲಾ ಹಿಂದೂ ಜಾಗರಣ ವೇದಿಕೆ ಗುರ್ಕಾರ್ಯರು ಹರೀಶ್ ಕುಮಾರ್. ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ಬೊಕ್ಕ ಜಿಲ್ಲಾಡಳಿತದ ನಿಲೆಟು ಕುಡ್ಲಡು ಅನಿವಾಸಿ ಭಾರತೀಯರಿಗೂ ಕೊರೋನಾ ಇಂಜೆಕ್ಷನ್ ಅಶ್ವಿನಿ ಶೇಖಾ ಕುಡುಂಬೂರು ದುಂಬಾಳ್ತೆಡು ಕುಡುಂಬೂರು ಪರಿಸರಡು ವಿಶ್ವ ಪರಿಸರ ದಿನ ದೈನಡಪುನ ಕಾರ್ಯಕ್ರಮ. ವಾರ್ತೆದ ವಿವರ. ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪರು ಎಡ್ಡ ಕೆಲಸ ಮಲ್ತದಿರಂದು ದೇವರಾಜ ಅರಸಿರ್ನ ಪುಣ್ಯತಿಥಿ ಕಾರ್ಯಕ್ರಮಟ್ಟು ಪಂತೆರ ಶಾಸಕರು ಸಂಸದರು ಬೊಕ್ಕ ಮುಖ್ಯಮಂತ್ರಿಯರ್ನ ಉದ್ದೇಶ ಒಂಜೆ ಅವು ಕೊರೋನಾ ಸೀಕರ್ದು ರಾಜನು ಬುಡುಗಡೆ ಮಲ್ಪನವು ಎಂಕಲು ಮಾತ ಯಡಿಯೂರಪ್ಪರ್ನ ಪರವಾದುಲ್ಲ ಅಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಒಡಿಪುಡು ಸುದ್ದಿಗಾರರ ಪಂತೆರ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಒಡಿಪು ಸುದ್ದಿಗಾರರ ಪಾತಿರ್ದು ರಾಜ್ಯದ ಮುಖ್ಯಮಂತ್ರಿ ಬಿಎಸ್ ಯಡಿಯೂರಪ್ಪರ್ನ ರಾಜಿಗೆ ಸಂಬಂಧಪಟ್ಟಿರಂಚ ಬಿಜೆಪಿ ರಾಷ್ಟ್ರ ಗುರ್ಕಾರ್ಯರು ರಾಜ್ಯ ಗುರ್ಕಾರ್ಯರು ಮುಖ್ಯಮಂತ್ರಿ ಬೊಕ್ಕ ಸರ್ಕಾರದ ನಡುಟು ಒವ್ವೆ ಕೆಪ್ಪುಗುಪ್ಪುಗು ಅವಕಾಶ ಇಜ್ಜೆ ದೇವರಾಜ ಅರಸಿರ್ನ ಪುಣ್ಯತಿಥಿ ಕಾರ್ಯಕ್ರಮಟ್ಟು ಮುಖ್ಯಮಂತ್ರಿಯರು ಈ ಬಗೆಟ್ಟು ಸ್ಪಷ್ಟವಾದ ತೆರಿಪಾದಿರಂದು ಪಂಡಿರ ಹೈಕಮಾಂಡ್ದ ಬಿರಿಸಾಯಡು ತಾನು ಮುಖ್ಯಮಂತ್ರಿಯಾದ ಎಡ್ಡ ಕೆಲಸ ಮಲ್ತದೆ ಎಂಕುಲು ಮಾತ ಒಟ್ಟಾದ ಯಡಿಯೂರಪ್ಪರ್ನ ಪರವಾದುಲ್ಲ ಶಾಸಕರು ಸಂಸದರು ಮುಖ್ಯಮಂತ್ರಿಯರ್ನ ಉದ್ದೇಶ ಒಂಜೆ ಅವು ರಾಜ್ಯನು ಕೊರೋನಾ ಸೀಕರ್ದ ಬಿಡುಗಡೆ ಮಲ್ಪನವೊಂದು ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂಡಿರ. ಯಾರಲ್ಲೂ ಕೂಡ ಗೊಂದಲಗಳಿಲ್ಲ, ಒಟ್ಟಾಗಿ ಒಂದಾಗಿ ಯಡಿಯೂರಪ್ಪನವರಿಂದ ಗಟ್ಟಿಯಾಗಿ ನಿಂತಿದ್ದೇವೆ. ನಮ್ಮ ಗುರಿ ಇರುವುದು ಯಡಿಯೂರಪ್ಪ ಸರ್ಕಾರದ ಗುರಿ ಇರುವುದು ಎಲ್ಲ ಶಾಸಕರು ಸಂಸದರು ಮಂತ್ರಿಗಳು ಎಲ್ಲರೂ ಒಟ್ಟಾಗಿ ಕರ್ನಾಟಕ ರಾಜ್ಯವನ್ನು ಕೊರೋನಾ ಮುಕ್ತ ಮಾಡುವುದು ಮಾತ್ರ ನಮ್ಮ ಗುರಿ. ಅದರತ್ತ ನಾವು ಯಶಸ್ವಿಯಾಗಿ ಹೆಜ್ಜೆಯನ್ನು ಇಡ್ತಾ ಇದ್ದೇವೆ. ಯತ್ನಾಳ್ ಬೊಕ್ಕ ಯೋಗೇಶ್ವರ ಮೊಕ್ಲಿನ ಅಪಸ್ವರ ಬಗೆಟ್ಟು ಮಂತ್ರಿಯರು ಅಭಿಪ್ರಾಯ ತೆರಿಪಾದು ರಾಜಕಾರಣುಡ್ಲ ತಿಡಿಲು ಮಿಂಚು ಒಪ್ಪುಂಡೋ ಐದು ಬೊಕ್ಕ ಬರ್ಸಬತ್ತದು ವಾತಾವರಣ ಸಂಪಾದ ತಿಳಿಯುಂಡೋ ಮುಖ್ಯಮಂತ್ರಿಯಾದ ಯಡಿಯೂರಪ್ಪರೇ ಒಪ್ಪು ಇருந்து ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತಿருந்து ಆರ್ಪಂಡಿರ. ರಾಜಕಾರಣದಲ್ಲಿ ಕೆಲವು ಗುಡುಗು ಸಿಡುಗು ಮಿಂಚುಗಳೆಲ್ಲ ಬರ್ತಾ ಇರುತ್ತೆ, ಕಡೆಗೆ ತಣ್ಣನೆ ಮಳೆ ಬಂದು ವಾತಾವರಣ ತಿಳಿಯಾಗುತ್ತೆ. ಹಾಗಾಗಿ ಒಂದು ರಾಜಕೀಯ ಪಕ್ಷದಲ್ಲಿ ಸಣ್ಣ ಪುಟ್ಟ ಏನಾದರೂ ಅಪಸ್ವರಗಳು ಹೇಳಿದ್ರೆ ರಾಜ್ಯಾಧ್ಯಕ್ಷರು ಕರೆದು ಅವರಿಗೆ ತಿಳುವಳಿಕೆ ಹೇಳ್ತಾರೆ. ರಾಜ್ಯಾಧ್ಯಕ್ಷರಾಗಿ ನಳಿನ್ ಕುಮಾರ್ ಅವರು ಕರ್ನಾಟಕ ರಾಜ್ಯದ ನಮ್ಮ ಪಾರ್ಟಿಯ ಸಂಘಟನೆ ಸೂತ್ರದ ಪರಮೋಚ್ಚ ಹುದ್ದೆಯಲ್ಲಿರುವವರು. ಅವರು ಸ್ಪಷ್ಟವಾದ ಮಾತುಗಳು ಹೇಳಿದ್ದಾರೆ. ನಮ್ಮಲ್ಲಿ ಯಾವುದೇ ಗೊಂದಲಗಳಿಲ್ಲ, ಯಡಿಯೂರಪ್ಪನವರು ಮುಖ್ಯಮಂತ್ರಿಯಾಗಿ ಮುಂದುವರಿತಾ ಇದ್ದಾರೆ. ರಾಜ್ಯ ಜನತೆಗೆ ಸುಭದ್ರವಾದಂಥ ಆಡಳಿತವನ್ನು ಕೊಡ್ತಾರೆ. ಕೊರೋನಾ ಮಹಾಮಾರಿದ್ದು ರಕ್ಷಣೆ ಮಲ್ತನರೆ ಕೋವಿಡ್ ನಿಯಮಗಳನ್ನು ಸರಿಯಾದ ಪಾಲನೆ ಮಲ್ಪಡೊಂದು ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಗುರ್ಕಾರ್ಯರು ಹರೀಶ್ ಕುಮಾರ್ ಪಂತೆರ. ಹಿಂದೂ ಜಾಗರಣ ವೇದಿಕೆ ಮೂಡಬಿದ್ರೆ ತಾಲೂಕು ಬೊಕ್ಕ ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರ ಮೊಕಲು ಒಟ್ಟಾದ ಬನ್ನಡ್ಕ ರಾಘವೇಂದ್ರ ಮಠದ ಸಭಾಂಗಣಡು ಐತಾರ ಅಟ್ಟಣೆ ಮಲ್ತದೆತ್ತಿನ ಬಡವರಿಗೂ ತೆನಸು ಕಿಟ್ಟುಲೆನ ಕೊರ್ಪುನ ಕಾರ್ಯಕ್ರಮಟ್ಟು ಆರ್ಪಾತಿರಿಯರ. ಹಿಂದೂ ಜಾಗರಣ ವೇದಿಕೆ ಮೂಡಬಿದ್ರೆ ತಾಲೂಕು ಕರಾವಳಿ ಕೇಸರಿ ಸೇವಾ ಟ್ರಸ್ಟ್ ಬೆದ್ರದ ಒಟ್ಟು ಸೇರಿಗೆಡು ಬನ್ನಡ್ಕ ರಾಘವೇಂದ್ರ ಮಠದ ಸಭಾಂಗಣಡು 240 ಬಡವೇರು ಕುಟುಂಬಗಳಿಗೆ ಐತಾರ ತೆನಸ್ಕಿಟ್ಲೆನು ಪಟ್ಟಿಯರ. ಕಾರ್ಯಕ್ರಮಟ್ಟು ಹಿಂದೂ ಜಾಗರಣ ವೇದಿಕೆದ ಜಿಲ್ಲಾ ಗುರ್ಕಾರ್ಯರು ಹರೀಶ್ ಕುಮಾರ್ ಪಾತಿರ್ದು ಕೋವಿಡ್ ಮಹಾಮಾರಿದ್ದು ರಕ್ಷಣೆ ಮಲ್ತೊನೆರೆ ಕೋವಿಡ್ ನಿಯಮಗಳನ್ನು ಪಾಲನೆ ಮಲ್ಪಲೆಂದು ಕೇಂಡುಂಡೆರ. ನಾವು ಗಮನಿಸಬೇಕಾದ್ದು, ನಾವು ಹೇಳುವಂತಹ ಫಾರಿನ್ ಕಂಟ್ರಿಗಳೇನುಂಟು ಅಲ್ಲಿ ಒಂದು ಬಸ್ಸಿನಲ್ಲಿ 10 ಮಂದಿ ಹೋಗ್ತಾರೆ, ಆದರೆ ನಮ್ಮ ಇಲ್ಲಿ ಫುಟ್ಪಾತಿನಲ್ಲಿ 10 ಮಂದಿ ಇರ್ತಾರೆ. ಲಾಕ್ಡೌನ್ ಅನಿವಾರ್ಯತೆ ಏನು ಅಂತೇಳಿ ನಮ್ಮ ಬಡತನದ ರೇಖೆ ಇಡೀ ಜಗತ್ತಿನಲ್ಲಿ ಸುಮಾರು. ಹಿಂದೂ ಜಾಗರಣ ವೇದಿಕೆದ ಪ್ರಧಾನ ಕಾರ್ಯಂತರು ಸಂದೀಪ್ ಅಮ್ಲಮೊಗೆರು, ಶಿರ್ತಾಡಿ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಸಂತೋಷ್ ಕೋಟ್ಯಾನ್, ದರೆಗುಡ್ಡೆ ಗ್ರಾಮ ಪಂಚಾಯತ್ ಒತ್ತು ಗುರ್ಕಾರ್ಯರು ಅಶೋಕ ಶೆಟ್ಟಿ ಬೇಲೊಟ್ಟು ಪಾಲ್ದಿತ್ತುಂಡೆರ. ಕುಡ್ಲದ ಏಯಾಡಿಡು ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿಯನ್ನು ಮೀರ್ದು ಅಂಗಡಿಲಿನ ಬಾಕಿಲ್ದೆತ್ತಿನ ಮಿತ್ತು ಕಂದಾಯ ಅಧಿಕಾರಿಗಳು ಪೊಲೀಸರು ಕಾರ್ಯಾಚರಣೆ ನಡಪಾದಿರ. ಸೋಮವಾರ ಕಾಂಡೆ ಬಾಕಿಲ್ದೆತ್ತಿನ ಗೊತ್ತಾದು ದಂಡ ಪಾಡ್ದು ಅಧಿಕಾರಿಗಳು ಬಾಕಿಲು ಮುಚ್ಚಾಯರು. ಜೂನ್ 14 ಮುಟ್ಟ ರಾಜ್ಯಡು ಲಾಕ್ಡೌನ್ ಜಾರಿಯಾದುಂಡು.
ಕೆಲಸ ಮಾಡ್ಕೋಬೇಕು ಅಂದ್ರೆ ಶಟರ್ ಕ್ಲೋಸ್ ಮಾಡ್ಕೊಂಡು ನೋಡ್ಕೋಬೇಕಾಗ್ತದೆ ರೈತರು. ಕೊರೋನಾ ಮಾರ್ಗಸೂಚಿ ನಿಯಮಲಿನ ಮೀರ್ದು ಅಂಗಡಿ ಬಾಕಿಲು ದಿತ್ತಿನಕ್ಲಿನ ಮಿತ್ತು ಅಧಿಕಾರಿಗಳು ಏಯಾಡಿಡು ಕಾರ್ಯಾಚರಣೆ ನಡಪಾದು ಬೆಚ್ಚಮುಟ್ಟಾಯಿರು. ರಾಜ್ಯಡೋರ್ಮಿಡು ಲಾಕ್ಡೌನ್ ಜೂನ್ 14 ಮುಟ್ಟ ದುಂಬು ಪೋತುಂಡು. ರಾಜ್ಯ ಸರ್ಕಾರದ ಆದೇಶ ಪಿದಟ್ಪಾದುಂಡು. ಕಾಂಡೆ ಆಜಿಡ್ದು 1 ಗಂಟೆ ಮುಟ್ಟ ದಿನನಿತ್ಯದ ಸುತ್ತಲಿನ ದೆತ್ತೊನರೆ ಅವಕಾಶ ಕೊಡ್ತುಂಡು. ಅಂಡ ಕೆಲವು ಅಂಗಡಿ ದನಿಕುಲು ಕೊರೋನಾ ನಿಯಮ ಮೀರ್ದು ಬೇರೆ ಮಲ್ಪನ ತೋಜಿದು ಬೈದನು. ಅಂಚಿನಕ್ಲಿನ ಕಂದಾಯ ಇಲಾಖೆ ಅಧಿಕಾರಿಗಳು ಪೊಲೀಸರು ಬೆಚ್ಚಮುಟ್ಟಾದಿರೋ. ಏಯಾಡಿಡು ಸೋಮವಾರ ಕಾಂಡೆ ಜವಳಿ ಬೇರೆದಕ್ಕಲು ಅಂಗಡಿ ಬಾಕಿಲದೆತ್ತದು ಬೇರೆ ಸುರುಮಲ್ತಿನ ಗೊತ್ತಾದು ಅಧಿಕಾರಿಗಳು ಕಾರ್ಯಾಚರಣೆ ನಡಪಾದು ದಂಡಪಾಡ್ದು ಅಂಗಡಿಲಿನ ಮುಚ್ಚಾಯಿರೋ. ಹೈದರಾಬಾದದ ರಾಜೀವ್ ಗಾಂಧಿ ಇಂಟರ್ನ್ಯಾಷನಲ್ ವಿಮಾನ ನಿಲ್ದಾಣಡು ಅಧಿಕಾರಿಗಳು ಭಾರೀ ಕಾರ್ಯಾಚರಣೆ ನಡಪಾದು ಪೊಂಜ ಒಡ್ತಿಡ್ದು 78 ಕೋಟಿ ರೂಪಾಯಿ ಬೆಲೆತ ಹೆರಾಯಿನ್ ಸ್ವಾಧೀನ ಮಲ್ತೊಂದೆರ. ಜಾಂಬಿಯಾ ದೇಶದ ಪೊಂಜೋ ವಿಮಾನಡು ಬತ್ತದ ಜಪ್ಪುನಗ ಕಂದಾಯ ಗುಪ್ತಚರ ನಿರ್ದೇಶನಾಲಯದ ಅಧಿಕಾರಿಗಳು ಪೊಂಜೋವನ್ನು ಸೇರ್ದು ಇರುವೆರೇನು ಪತ್ತದೆರ. ಹೈದರಾಬಾದದ ರಾಜೀವ್ ಗಾಂಧಿ ಇಂಟರ್ನ್ಯಾಷನಲ್ ವಿಮಾನ ನಿಲ್ದಾಣಡು ಕಾರ್ಯಾಚರಣೆ ನಡಪಾಯಿನ ಹೈದರಾಬಾದ್ ಘಟಕದ ಕಂದಾಯ ಗುಪ್ತಚರ ನಿರ್ದೇಶನಾಲಯದ ಅಧಿಕಾರಿಗಳು ನಿಷೇಧಾಜ್ಞೆನ ಅಮಲು ವಸ್ತುಲೇನು ನಡಪತ್ತಿದೆರ. ಜಾಂಬಿಯಾ ದೇಶದ ಪುಂಜವರ್ತಿ ವಿಮಾನಡು ಬತ್ತದು ಹೈದರಾಬಾದ್ ವಿಮಾನ ನಿಲ್ದಾಣಡು ಜಪ್ಪುನಗ ಅಧಿಕಾರಿಗಳು ಇರುವೆರೆಲ್ಲ ಬಂಧನ ಮಲ್ತದು 78 ಕೋಟಿ ರೂಪಾಯಿ ಬೆಲೆತ 11.9 ಕಿಲೋ ಹೆರಾಯಿನ್ ಸ್ವಾಧೀನವು ದೆತ್ತೊಂದೆರ. ಹೆರಾಯಿನ್ ಪೌಡರ್ನ ವಿಶೇಷವಾದ ತಯಾರು ಮಲ್ತದಿತ್ತಿನ ಸುಟ್ಕೇಸಿಡದಿದ್ದು ಸಾಗವಂದಿತ್ತೆರ. QR500 ಕತಾರ್ ಏರ್ವೇಸ್ ವಿಮಾನ ದೋಹಾಡ್ದು ಬೈದನ. ಐಟ್ ಬೈದಿನ ಪುಂಜೋಬೊಕ ಒರಿಯನ್ನು ತಡೆತದು ವಿಚಾರಣೆ ಮಲ್ಪುನಗ ಸುರುಕು ಒಪ್ಪಂದ ಜಾರಿಯರೆತ್ತುವುದು ಅಕೇರಿಗೂ ತಪ್ಪು ಒತ್ತೊಂದೆರ. ಹೆರಾಯಿಂದ ಮೂಲ ಬೊಕ ಐತ ಪಿರೌಡುಪ್ಪುನ ವ್ಯಕ್ತಿಲೆನ ಬಗಿಟ್ಟು ತನಿಖೆ ನಡಪಾವುದೊಂದು ಅಧಿಕಾರಿಗಳು ತೆರಿಪಾದೆರ. ವಿಶ್ವ ಪರಿಸರ ದಿನ ತಾಲೆಕ್ಕೊಡು ಕುಡುಂಬೂರು ಪರಿಸರಡು ಅಶ್ವಿನ್ ಶೇಖ್ ಕುಡುಂಬೂರು ದುಂಬಾಳ್ತೆಡು ಸುತ್ತಮುತ್ತದ ದೈ ನಡುಪುನ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರ. ಸುಮಾರು 5 ಮಿಕ್ಕದ ದೈಕ್ಲೆನ್ ನಡೆದು ಇತ್ತದ ಜನಕ್ಲೆಗ್ ಪರಿಸರ ಒರಿಪವನ ಬಗೆಟ್ 6 ಸಂದೇಶ ಕೊರಿಯೇರ. ಈ ಪೊರ್ತುಡು 6 ಅರೆನ ಅಜ್ಜರು ಪರಿಸರ ಪ್ರೇಮಿ ಸಮಾಜ ಸೇವಕರು ನಲ್ಯಗುತ್ತು ಗುತ್ತಿನಾರು ಕುಡುಂಬೂರು ಬೋಜಾ ಶೆಟ್ರೆಗ್ ಮರ್ಯಾದೆ ಸಂದಾಯರು. ವಿಶ್ವ ಪರಿಸರ ದಿನ ತಾಲೆಕ್ಕೊಡು ಕುಡುಂಬೂರು ಪರಿಸರಡು ಅಶ್ವಿನ್ ಶೇಖ ಕುಡುಂಬೂರು ದುಂಬಾಳ್ತೆಡು ಸುತ್ತಮುತ್ತಡು ದೈಕ್ಲೇನ ನಡಪುನ ಕಾರ್ಯಕ್ರಮ ನಡಪಾಯಿರ. ಸುಮಾರು 5 ಮಿಕ್ಕದು ದೈಕ್ಲೇನ ನಡೆದು ಸಮಾಜಗೂ ಇತ್ತೆದ ಜವಣ ಜವಂದಿಯರೆಗೂ ಪರಿಸರ ಜಾಗೃತಿ ಬಗೆಟ್ಟು ಸಂದೇಶ ಕೊರಿಯೇರ. ಜವಣ ಜವಂದಿಯರು ಪ್ರಕೃತಿನ ಒರಿಪಾದ ಬುಳೆಪಾಯರೆ ಪಂತ ಪಾಡ್ದು ಕೆಲಸ ಮಲ್ಪೊಡು. ಅಕ್ಲಿನ ಪರಿಸರಡು ಬರ್ಪುನ ದಿನಕ್ಲೆಡು ದೈಕ್ಲೇನ ನಡೆದು ಮಾತಿರ್ಲ ಪರಿಸರ ಒರಿಪಾವುಡನ್ ಪಂಡಿರ. ಕಾಡು ಎತ್ತದು ನಾಡು ಮಲ್ತದು ಐಟ್ ಇಲ್ಲು ಕಟ್ಟದು ಕುಲ್ಲು ನಂಚಿತ್ತೆ ನಮ್ಮ ಇತ್ತೆ ಸರ್ವೇ ಸಾಮಾನ್ಯ ಆಗ್ಬೋದು. ಅದನಗ ಪೋಯಿನ ಕಾಡಲ್ಲಿ ಎಂಚ ಒರಿಪೋನು ಪಂಪಿನ ಒಂಜಿ ಮಲ್ಲ ಪ್ರಶ್ನೆ. ಅದನಗ ಎಂಚ ಒರಿಪೋಡು ಪಂಡ ಯುವ ಜನತೆ ನಮ್ಮ ಜವಾನಿಯರು ಇದಕ್ಕೆ ಎದುರು ಬರೋದು ಆಯ್ನಾತ್ ನಮ್ಮ ಒಂಜಿ ವರ್ಷಗೂ ಒರಿಯಾಂಡಲ್ಲ ಒಂಜಿ ಐನ ಆಜಿದ ಐನ ಅಡಿ ಅಂದಾಂಡ ಬಹುಶಃ ಆ ನಮ್ಮ ನಷ್ಟ ಮಲ್ತದಿನ ಕಾಡು ನಮಕ್ ಒರಿದು ಬರುವುದು ಪದ್ಯ ಅನ್ನೋ ಒಂಜಿ ಚಿಂತನೆ. ಆ ಲೆಕ್ಕೊಡು ನಮ್ಮ ಇನಿತ ದಿನ ಎನ್ನ ಅಜ್ಜರ್ನ ನೆನವರಿಕೆ ಮಲ್ತದ್ದು ದಯಪಂಡ ಈ ಜಾಗಡ್ ಆರು ಬೋಡ್ತಿನದ್ದು ಬೆನ್ನಿನ ಮನುಷ್ಯ ಈ ಜಾಗಡ್ ಅರೆ ನೆನವರಿಕೆ ಆರ್ನ ಸ್ಮರಣಾರ್ಥವಾದ ಬಹುಶಃ ಇನಿ ನಮ್ಮ ನಡುಪಿನ ದೈ ಅರೆಗ್ ಸಂದೈತಾವು ಪಂದ್ಯಾನ್ ಈ ಪೊರ್ತುಡು ಅಶ್ವಿನಿ ಶೇಖ ಕುಡುಂಬೂರು ಅರ್ನ ಅಜ್ಜರು ಪರಿಸರ ಪ್ರೇಮಿ ಸಮಾಜ ಸೇವಕರು ನಲ್ಯ ಗುತ್ತು ಗುತ್ತಿನಾರು ಕುಡುಂಬೂರು ಬೋಜ ಶೆಟ್ರೆಗ್ ಮರ್ಯಾದಿ ಸಂದಾಯರ. ಬರ್ಪುನ ವರ್ಷ 100 ಹೆಚ್ಚ ದೈಕ್ಲೇನ ನಡಪುನ ಯೋಜನೆದ ಬಗೆಟ್ ಜನಕ್ಲೆಗ್ ತೆರಿಪಾದು ಜವಣ ಜವಂದಿಯರೆಗೂ ಉಮೇದು ಕೊರಿಯರ. ಮಹಾನಗರ ಪಾಲಿಕೆದ 10ನೇ ವಾರ್ಡದ ಸದಸ್ಯರು ಸುಮಿತ್ರಾ ಕರಿಯಾ, ನಾಮ ನಿರ್ದೇಶಕ ಸದಸ್ಯರು ರಾಜೇಶ್ ಬೈಕಂಪಾಡಿ, ಕರುಣಾಕರ ಶೆಟ್ಟಿ, ಬಾಲಕೃಷ್ಣ ಶೆಟ್ಟಿ, ಜನಾರ್ದನ ದೇವಾಡಿಗ, ಯೋಗೀಶ್ ಕುಡುಂಬೂರು, ವೇದಾಕ್ಷ ಕುಡುಂಬೂರು, ದೇವಪ್ಪ ಪೂಜಾರಿ, ಫ್ರೆಂಡ್ಸ್ ಕುಡುಂಬೂರು ಬೊಕ್ಕ ಊರ್ದ 10 ಸಮಸ್ಯರು ಪಾಲ್ದೆತ್ತೊಂಡಿರ. ಮಾಜಿ ಮಂತ್ರಿ ಸಾಹಿತಿ ಲೇಖಕರು ಪ್ರೊಫೆಸರ್ ಮುಮ್ತಾಜ್ ಅಲಿ ಖಾನ್ ಸೋಮವಾರ ಪುಲ್ಯಕಾಂಡೆ ಬೆಂಗಳೂರದ ಗಂಗಾನಗರದ ಅರೆನ ಇಲ್ಲಡು ತೀರಿಯರ. ಅರೆಗೂ 94 ವರ್ಷ ಪ್ರಾಯ ದಂಗದಿತ್ತನ. 2008 BS ಯಡಿಯೂರಪ್ಪನ ಮಂತ್ರಿಮಂಡಲಡು ಅಲ್ಪಸಂಖ್ಯಾತ ಕಲ್ಯಾಣ ಬೊಕ್ಕ ಹಜ್ ವಕ್ಫ್ ಮಂತ್ರಿ ಆದಿತ್ತಿನ ಪ್ರೊಫೆಸರ್ ಅಲಿ ಖಾನ್ ಬೆಂಗಳೂರದ RT ನಗರಡು ಮಗನ ಪುದರಡು ಶಾಲೆ ನಡಪೊಂದಿತ್ತೆರ. ಮಾಜಿ ಮಂತ್ರಿ ಲೇಖಕರು ಪ್ರೊಫೆಸರ್ ಮುಮ್ತಾಜ್ ಅಲಿ ಖಾನ್
ಸೋಮವಾರ ಪುಲ್ಯಕಾಂಡೆ ತೀರಿಯರು ಅರೆಗು 94 ವರ್ಷ ಪ್ರಾಯ ಆದಿತ್ತಂಡ. ಬೆಂಗಳೂರದ ಗಂಗಾನಗರದ ಇಲ್ಲಡು ಆರ್ತೀರಿಯರು ರಡ್ಡು ಸಾವಿರದ ಎನ್ಮೇಟು BS ಯಡಿಯೂರಪ್ಪ ದುಂಬಾಳ್ತದ ಮಂತ್ರಿ ಮಂಡಲಡು 6 ಮಂತ್ರಿಯರಾದ ಕೆಲಸ ಮಲ್ತದಿರ. ಅಲ್ಪಸಂಖ್ಯಾತ ಕಲ್ಯಾಣ ಹಜ್ ವಕ್ಫ್ ಖಾತೆ ಮಂತ್ರಿಯಾದ ಸೇವೆ ಸಂದಾದಿರ. ಬೆಂಗಳೂರು ಕೃಷಿ ವಿಶ್ವವಿದ್ಯಾನಿಲಯಡು ಸಮಾಜಶಾಸ್ತ್ರದ ಪ್ರಾಧ್ಯಾಪಕರಾದ ಸ್ವಂತ ನಿವೃತ್ತಿ ದೆತ್ತೊಂದು ಕರಿನ 30 ವರ್ಷಲಿಡ್ದು ಬೆಂಗಳೂರು RT ನಗರಡು ತನ್ನ ತೀರ್ದಿನ ಮಗೆ ನೂರ್ ಅಹಮದ್ ಅಲಿ ಖಾನ್ ಪುದರಡು ಶಾಲೆ ನಡಪಾಂದಿತ್ತೆರ. ಅನುದಾನದಾಂತಿನ ಎಲ್ಯ ಬೊಕ್ಕ ಮಲ್ಲ ಶಾಲೆ ನಡಪಾಂದಿತ್ತಿನ ಈ ಶಾಲೆಡು ಜೋಕ್ಲೆಗ್ ಧರ್ಮಗು ಬರವು ಮಧ್ಯಾಹ್ನದ ವನಸು ತೆನಸು ಪಾಠಬೂಕು ಸಮದುಸ್ತು ಒದಗಾವ್ದಿತ್ತೆರ. ಪ್ರೊಫೆಸರ್ ಮುಮ್ತಾಜ್ ಅಲಿ ಖಾನರೆಗ್ ಬರ್ಪುನ ಪಿಂಚಣಿ ಬಾಕಿ ಸ್ವಂತ ಮೂಲೊಡ್ದು ಬತ್ತಿನೇನು ಬಡವಿರ್ನ ಜೋಕ್ಲೆಗಾದ ಗಳಸೊಂದಿತ್ತೆರ. ಅರೆನ ಬೊಡೆದಿ ಅವಳು ಮುಖ್ಯ ಶಿಕ್ಷಕಿಯ ಅದುಲ್ಲೆರ. ಬೊಡೆದಿ ಒರಿ ಮಗೆ ಒರ್ತಿ ಮಗಲೇನು ಅಲಿ ಖಾನ್ ಅಗತದೆರ. ಮುಖ್ಯಮಂತ್ರಿ ಯಡಿಯೂರಪ್ಪರು, ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ಎದುರು ಪಕ್ಷದ ನಾಯಕರು ಸಿದ್ದರಾಮಯ್ಯರು, ಪಾಕಜನ ನಾಯಕರು ಸಾಹಿತಿಲು ಮುಮ್ತಾಜ್ ಅಲಿ ಖಾನ್ ತೀರ್ನಿಕ್ ಬೇಜಾರ್ ತೆರಿಪಾದೆರ. ಕೊಯ್ಯೂರು ಗ್ರಾಮದ ಶಾಜಿ ಥೋಮಸ್ ಪನ್ಪನರ್ನ ಮಗೆ ಶಿಬಿನ್ ಬೆಳ್ತಂಗಡಿ ತಾಲೂಕು ಕಲಿಂಜ ಗ್ರಾಮದ ಮಾಣಿಗೇರಿ ಪನ್ಪನವಲು ಐತಾರ ಸುದೆಕ್ ಮೀಯರ ಜತದ ನೀರಡು ಮುರ್ಕುದು ಜೀವ ಪೋಯಿನ ಬೇಜಾರ್ದ ಸಂಗತಿ ನಡೆತದಂಡ. ಅರೆಗ್ 14 ವರ್ಷ ಪ್ರಾಯ ಆದಿತ್ತಂಡ. ಧರ್ಮಸ್ಥಳ ಪೊಲೀಸರು ಜಾಗೆಗೆ ಬತ್ತದು ತನಿಖೆ ನಡಪಾದಿರ. ಬೆಳ್ತಂಗಡಿ ಕಲಿಂಜ ಗ್ರಾಮದ ಮಾಣಿಂಗೇರಿ ಪನ್ಪನವಲು ಸುದೆಕ್ ಮೀಯರ ಜತ್ತಿನ ಜವಣೆ ಕೊಯ್ಯೂರು ಗ್ರಾಮದ ಶಾಜಿ ಥಾಮಸ್ ಪನ್ಪನರ ಮಗೆ ಶಿಬಿನ್ ನೀರಡು ಮುರ್ಕುದು ಜೀವ ಕಳೆ ಹೊಂದಿರ. ಅರೆಗ್ 14 ವರ್ಷ ಪ್ರಾಯ ಆದಿತ್ತಂಡ. ರಜಟ್ ಮಾಣಿಂಗೇರಿದ ಸಂಬಂಧದ ಇಲ್ಲಡೆ ಬೈದಿನ ಶಿಬಿನ್ ಐತಾರ ಮಧ್ಯಾಹ್ನದ ಬೊಕ್ಕ ಸಂಬಂಧದ ಜವಣೆರ್ನ ಒಟ್ಟುಗು ಮೀಯರೆ ಪೋದಿತ್ತೆರ. ಸುದೆಕ್ ಜತ್ತಿನ ಶಿಬಿನ್ಗ್ ನೀಂದರೆ ಬರಂದೆ ನೀರಡು ಮುರ್ಕುದು ತೀರ್ದೆರೆಂದು ಒಟ್ಟುಗಿತ್ತಿನ ಜವಣೆರು ಪೊಲೀಸರಿಗೆ ತೆರಿಪಾದಿರ. ಧರ್ಮಸ್ಥಳ ಪೊಲೀಸರು ಜಾಗೆಗೆ ಬತ್ತದ ಸಂಗತಿ ಪಿಂದೊಂದು ಕೇಸ್ತೆ ತೊಂದೆರ. ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಒಟ್ಟು ಸೇರಿಕೆಡು ಅನಿವಾಸಿ ಭಾರತೀಯರಿಗೂ ಕೊರೋನಾ ಇಂಜೆಕ್ಷನ್ ಕೊರ್ಪಿನ ಕಾರ್ಯಕ್ರಮ ಐತಾರ ಕುಡ್ಲಾ ಡೊಂಗರಕೇರಿದ ಕೆನರಾ ಹೈಸ್ಕೂಲ್ ಸುಧೀಂದ್ರ ಸಭಾಂಗಣಡು ನಡೆತಂಡ. 42 ಜನ ಅನಿವಾಸಿ ಭಾರತೀಯರು ಬೊಕ್ಕ 43 ಜನ ಕೊರೋನಾ ವಾರಿಯರ್ಸ್ಲೆಗ್ ಕೊರೋನಾ ಬರಂದಿನಂಚ ತಡೆಪುನ ಇಂಜೆಕ್ಷನ್ ಕೊರಿಯರ. ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಒಟ್ಟು ಸೇರಿಕೆಡು ಕುಡ್ಲಾ ಡೊಂಗರಕೇರಿದ ಕೆನರಾ ಹೈಸ್ಕೂಲ್ದ ಸುಧೀಂದ್ರ ಸಭಾಂಗಣಡು ಐತಾರ ಅನಿವಾಸಿ ಭಾರತೀಯರಿಗೂ ಕೊರೋನಾ ತಡೆಪುನ ಇಂಜೆಕ್ಷನ್ ಕೊರ್ಪುನ ಕಾರ್ಯಕ್ರಮ ನಡೆತಂಡ. ಪಿದೈ ದೇಶಲಿಡ್ದು ಬೈದಿನ ಅನಿವಾಸಿ ಭಾರತೀಯರಿಗೂ ಲಸಿಕೆ ದೆತ್ತೊನಂದೆ ಪಿರಪೋಯರೆ ಸಾಧ್ಯ ಇಜ್ಜಾಡು. ಜೋಕ್ಲೆಗ್ಲ ಕಲ್ಪರೆ ಕಷ್ಟ ಆದಿತ್ತಂಡ. ಅಂಚಾದ ಅಕ್ಲಿನ ದಾಖಲೆ ಪಿಂದೊಂದು ಇಂಜೆಕ್ಷನ್ ಕೊರುಂಡೋ. 42 ಜನ ಅನಿವಾಸಿ ಭಾರತೀಯರಿಗೂ ಇಂಜೆಕ್ಷನ್ ಕೊರ್ತುಂಡೋ. 43 ಜನ ಕೋವಿಡ್ ವಾರಿಯರ್ಸ್ ಲೆಗ್ಲ ಇಂಜೆಕ್ಷನ್ ಕೊರಿಯರ. ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಲಸಿಕಾ ಕೇಂದ್ರಗೂ ಬತ್ತದು ವ್ಯವಸ್ಥೆಲಿನ ತೂದು ಮೆಚ್ಚುಗೆ ತೆರಿಪಾಯಿರ. ನಮ್ಮ ಜಿಲ್ಲೆಯಲ್ಲಿ ಜಿಲ್ಲಾಡಳಿತ ಮತ್ತು ರೆಡ್ ಕ್ರಾಸ್ ಸಂಸ್ಥೆ ಅಂತ ಅನಿವಾಸಿ ಭಾರತೀಯರಿಗೆ ವಿಶೇಷವಾಗಿರ್ತಕ್ಕಂಥ ಲಸಿಕಾ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದೆ. ಭಾಳ ಚೆನ್ನಾಗಿನ ವ್ಯವಸ್ಥೆಗಳನ್ನು ಮಾಡಿದೆ. ವಿದೇಶಗಳಿಗೆ ಹೋಗುವವರು ಇಲ್ಲಿ ಲಸಿಕೆಗಳನ್ನು ತಗೊಂಡು ಆನಂತರ ಅವರು ತೆರಳಬಹುದು ಅನ್ನುವಂಥದ್ದು ಇದೆ. ವಿಶೇಷವಾಗಿ ಇವತ್ತು ಫ್ರಂಟ್ ವಾರಿಯರ್ಸ್ ಬೇರೆ ಬೇರೆ ಪಂಚಾಯತ್ ಸದಸ್ಯರು ಇವರಿಗೆ ಕೊಡಬೇಕು ಅಂತ ಹೇಳಿದಂಥ ಸಂದರ್ಭದಲ್ಲಿ ಸಮೇತ ಇಲ್ಲಿ ಉದ್ಯೋಗ ರಜೆ ಹಾಕಿ ಬಂದವರು ವಾಪಸ್ ಈಗ ಉದ್ಯೋಗದ ಸಮಸ್ಯೆಗಳಲ್ಲಿ ಆಗ್ತಾರೆ ಅನ್ನೋ ಕಾರಣಕ್ಕೋಸ್ಕರ ಇದೊಂದು ಸ್ವಲ್ಪ ಬೇಗ ತಗೊಂಡಿದೆ. ರೆಡ್ ಕ್ರಾಸ್ ಜಿಲ್ಲಾ ಗುರುಕಾರ್ಯರು ಶಾಂತರಾಮ ಶೆಟ್ಟಿ ಶಿಬಿರದ ಮಹತ್ವದ ಬಗೆಟ್ ತಿರುಪಾಯಿರು. ಬಹುಶಃ ಈ ಪ್ರೋಗ್ರಾಮ್ ಎಲ್ಲ NRIಗಳು ಅವರ ಡಾಕ್ಯುಮೆಂಟ್ಗಳನ್ನೆಲ್ಲ ವೆರಿಫಿಕೇಷನ್ ಮಾಡಿ ಅವರಿಗೆ ಹೋಗುವ
ಎಲ್ಲ ಒಂದು ಅಗತ್ಯ ಇದೆ ಅಂತ ತಿಳಿದುಬಿಟ್ಟು ಅವರು ಫ್ಯಾಮಿಲಿಯನ್ನು ಸೇರಿಕೊಳ್ಳಿಕ್ಕಿರ್ಬೋದು, ಅವರು ಬೇರೆ ಜಾಬಿಗೆ ಹೋಗ್ಲಿಕ್ಕಿರ್ಬೋದು. ಅಂಥ ವಿಷಯದಲ್ಲಿ ನಮ್ಮ ರೆಡ್ ಕ್ರಾಸ್ ಸಂಸ್ಥೆ ಇವತ್ತು ಒಂದು 500-600 ಜನ ಅಪ್ಲಿಕೇಶನ್ ಇತ್ತು. ಹಾಗಾಗಿ ಇವತ್ತು ಆದಷ್ಟು NRIಗಳಿಗೆ ಇವತ್ತು ಸಂಜೆವರೆಗೆ ನಾವು ಫಸ್ಟ್ ಡೋಸನ್ನು ವ್ಯಾಕ್ಸಿನೇಷನ್ನ ಕೊಡಲಿಕ್ಕಿದ್ದೇವೆ. ಈ ವ್ಯಾಕ್ಸಿನೇಷನ್ ಡ್ರೈವ್ ಮಾಡೋದ್ರಿಂದ ನಮಗೆ ಬಹುಶಃ ಈ ಅನಿವಾಸಿ ಭಾರತೀಯರು ನಮ್ಮ ದೇಶಕ್ಕೆ ಬೇರೆ ಬೇರೆ ರೀತಿಯಲ್ಲಿ ಇವತ್ತು ಡಿಪ್ಲೊಮ್ಯಾಟಿಕ್ ವೇಯಲ್ಲಿರ್ಬೋದು ಅಥವಾ ಬೇರೆ ಬೇರೆ ಇದರಲ್ಲಿ ಆಕ್ಸಿಜನನ್ನು ಬೇರೆ ಬೇರೆ ಇಕ್ವಿಪ್ಮೆಂಟ್ಗಳನ್ನ ನಮ್ಮ ಭಾರತಕ್ಕೆ ಕೊಟ್ಟಿದ್ದಾರೆ. ಹಾಗಾಗಿ ಆ ಒಂದು ನೆಲೆಯಲ್ಲಿಯೂ ಹಾಗೂ ನಮ್ಮ ಭಾರತೀಯರಿಗೆ ಏನು ತೊಂದರೆ ಆಗಬಾರ್ದು ಅಂತ ಹೇಳುವ ಒಂದು ವಿಷಯದಲ್ಲಿ ಈ ಕಾರ್ಯಕ್ರಮವನ್ನು ಮಾಡಿದ್ದೇವೆ. ಜಿಲ್ಲಾಧಿಕಾರಿ ಡಾಕ್ಟರ್ KV ರಾಜೇಂದ್ರ, ದಕ್ಷಿಣ ಕನ್ನಡ ಜಿಲ್ಲಾ ಆರೋಗ್ಯಾಧಿಕಾರಿ ಡಾಕ್ಟರ್ ಕಿಶೋರ್ ಕುಮಾರ್, ರೆಡ್ ಕ್ರಾಸ್ ಸಂಸ್ಥೆದ ಪ್ರಭಾಕರ ಶರ್ಮಾ, ಬಿ ನಿತ್ಯಾನಂದ ಶೆಟ್ಟಿ, ಜಿಲ್ಲಾ ವಿಪತ್ತು ನಿರ್ವಹಣಾ ಸಮಿತಿ ಗುರ್ಕಾರ್ಯರು ಯತೀಶ್ ಬೈಕಂಪಾಡಿ ಪಾಲ್ಗೊಂಡಿರೋ. ಅಖಿಲ ಕರ್ನಾಟಕ ಅರ್ಚಕ ಬೊಕ ಪುರೋಹಿತ ಪರಿಷತ್ ನಿಲೆಟ್ಟು ಜಿಲ್ಲೆದ ಬೇತೆ ಬೇತೆ ತಾಲೂಕುಡು ಅಜತಿನ ವಿಪ್ರ ಬಂದುಲೆಗ್ ದಿನ ನಿಚ್ಚದ ತೆನಸು ಕಿಟ್ಟಲೇನು ಕೊರ್ಪನ ಕಾರ್ಯಕ್ರಮ ಐತಾರ ಕದ್ರಾ ದೇವಸ್ಥಾನದ ಕೈತಲ್ದ ಭೂಮಿಕಾ ಭವನೋಡು ನಡೆತದ. ಪುರೋಹಿತರ್ನ ಪರಿಷತ್ದ ಕೃಷ್ಣರಾಜ ಭಟ್ರು ಗುರ್ಕಾರ್ಮೆ ವಹಿಸ್ತಿದ್ದರ. ಅಖಿಲ ಕರ್ನಾಟಕ ಅರ್ಚಕ ಬೊಕ ಪುರೋಹಿತ ಪರಿಷತ್ ವತಿರ್ದು ಜಿಲ್ಲೆದ ಬೇತೆ ಬೇತೆ ತಾಲೂಕುದ ಸಂದುನ ವಿಪ್ರ ಬಂದುಲೆಗ್ ದಿನನಿತ್ಯದ ತೆನಸ್ಲಿನ ಕಿಟ್ಟು ಕೊರ್ಪನ ಕಾರ್ಯಕ್ರಮ ಕದ್ರಾ ದೇವಸ್ಥಾನದ ಕೈತಲ್ದ ಭೂಮಿಕಾ ಭವನೋಡು ನಡೆತದ. ಪುರೋಹಿತರು ಅರ್ಚಕ ಪುರೋಹಿತ ಪರಿಷತ್ದ ಕೃಷ್ಣರಾಜ ಭಟ್ರು ಗುರ್ಕಾರ್ಮೆ ವಹಿಸದಿದ್ದರ. ತಾಲೂಕು ಪ್ರಭಾರಿಲೆನ ಮೂಲಕ ಒಟ್ಟು 120 ಜನ ಪೂಜೆದ ಭಟ್ರಿಗ್ ಕಿಟ್ಟು ಪಟ್ಟಿಯರ. ಕಿಟ್ಟು ವ್ಯವಸ್ಥೆಗೂ ಸಹಕಾರ ಕೊರ್ನ ಮಾತ ಅದಾನಿಲೆಗೂ ಸಂಘಟನೆದ ಪದಾಧಿಕಾರಿಲೆಗೂ ಈ ಪೊರ್ತುರು ಮೆಚ್ಚುಗೆ ಸಂದಾಯಿತ ಮಲ್ತೆರ. ಪುಸ್ತಕದಲ್ಲಿ ನಾವು ಒಂದು ಸಾಂತ್ವನವನ್ನು ಹೇಳಲಿಕ್ಕೆ ಇದೊಂದು ಮಾಧ್ಯಮ ಅಂತ. ಯಾಕೆಂದ್ರೆ ಒಂದು 10 ದಿವಸದ ಆಹಾರ ಧಾನ್ಯವನ್ನು ಕೊಟ್ಟ ಕೂಡಲೇ ನಾವು ಅವರನ್ನ ಪೂರ್ತಿಯಾಗಿ ಒಂದು ರೀತಿಯಿಂದ ಅವರಿಗೆ ಉಪಕಾರ ಮಾಡಿದ್ದೇವೆ ಹೇಳುವಂಥದ್ದಲ್ಲ. ಇದು ಒಂದು ಸ್ವಾಭಿಮಾನವನ್ನು ಜಾಗೃತಿ ಮಾಡಲಿಕ್ಕೆ, ನಾವು ಸ್ವತಂತ್ರವಾಗಿ ನಮ್ಮ ಬದುಕನ್ನು ಕಟ್ಟಿಕೊಳ್ಬೇಕು ಹೇಳುವಂತಹ ಒಂದು ಹಂತಕ್ಕೆ ಅವರಿಗೆ ಮಾರ್ಗದರ್ಶನ ಇಡ್ಲಿಕ್ಕೆ ಇದು ಒಂದು ಪ್ರಥಮವಾದಂತಹ ಒಂದು ಪ್ರಯತ್ನ. ತನ್ಮೂಲಕವಾಗಿ ನಾವೇನು ಆರೋಗ್ಯ ನಿಧಿ ಅಥವಾ ನಮ್ಮ ಭವಿಷ್ಯ ನಿಧಿ, ವೇದ ನಿಧಿ ಹೇಳುವಂತಹ ಒಂದು ನಿಟ್ಟಿನಲ್ಲಿ ನಿತ್ಯ ನಿರಂತರ ನಾವು ಹನಿಕೋಡಿ ಹಳ್ಳ ಹೇಳುವಂತ ರೀತಿಯಲ್ಲಿ ಧನ ಸಂಗ್ರಹವನ್ನು ಏನು ಮಾಡಬೇಕು ಹೇಳುವಂತ ನೀವು ಇವತ್ತು ಮಾಡ್ತಾ ಇರುವಂತಹ ಈ ಕಿಟ್ಟು ಕೊಡುವಂತಹ ಕೆಲಸ ಮತ್ತು ನಿಮ್ಮ ಜೊತೆಗೆ ಕೈ ಸೇರಿಸಲು ಒಂದು 4-5 ಜನ ಅಷ್ಟೇ ಬೆರಳೆಣಿಕೆ ಹೇಳಲಿಕ್ಕೆ ಇಡೀ ಜಿಲ್ಲೆಯವರಿದ್ದೇವೆ ತಟ್ಟಿ ಇಷ್ಟು ಜನ ಸೇರಿ ಇಷ್ಟು ಮಾಡ್ಲಿಕ್ಕಾಗಿದೆ ಅಂದ್ರೆ ನಮ್ಮ ಕ್ಷೇತ್ರದಲ್ಲಿ ನಾವು ಏನೋ ಮಾಡ್ಲಿಕ್ಕೆ ಆಗ್ತದೆ ಒಳ್ಳೆ ಕೆಲಸ. ಆ ಒಳ್ಳೆ ಕೆಲಸವನ್ನ ಮಾಡ್ಲಿಕ್ಕೆ ನಮಗೆ ಇವತ್ತಿನ ಕಾರ್ಯಕ್ರಮ, ಈ ಕಿಟ್ಟು ವಿತರಣಾ ಸಮಾರಂಭ ಏನಿದೆ, ಇದು ನಮಗೆಲ್ಲ ಪ್ರೇರಣೆ ಆಗಿದೆ. ರಾಜ್ಯ ಧಾರ್ಮಿಕ ಪರಿಷತ್ ಸದಸ್ಯರು ಗಿರಿಪ್ರಕಾಶ್ ಪುಳಲಿ, ನಿರ್ದೇಶಕರು ಅನಂತ ಪದ್ಮನಾಭ ಶಿಬರೂರು, ಡಾಕ್ಟರ್ ಸತ್ಯಕೃಷ್ಣ ಭಟ್, ಪ್ರಶಾಂತ್ ಗೋರೆ, ಸುಬ್ರಹ್ಮಣ್ಯ ಭಟ್, ಶ್ರೀಹರಿ ಉಪಾಧ್ಯಾಯ, ರಾಘವೇಂದ್ರ ಹೊಳ್ಳ ಪಾಲ್ಗೊಂಡಿರ. ಒಡಿಪು ನಗರಡು ಕಾಡೆ 10 ಗಂಟೆ ಬೊಕ್ಕ ಒಟ್ರಾಸಿ ಗಾಡಿಲಿನ ಕೊನೋದು ತಿರುಗು ನಕ್ಲಿಗೂ ಪೊಲೀಸರು ಬೆಚ್ಚ ಮುಟ್ಟಾದಿರ. ಕೊರೋನಾ ಮಾರ್ಗಸೂಚಿಲಿನ ಮೀರ್ದು ಗಾಡಿ ಕೊನೊಂಡ ಬರಾಬರಿ ದಂಡ ಕಟ್ಟಡಾಪುಂಡು ಜಾಗ್ರತೆ ಪಂತಿನ ಪೊಲೀಸರು ಲಾಕ್ಡೌನ್ ನನಲ ದುಂಬು ಪೊಯ್ ನೀಡಿದವರ ಬಿಗುತ್ತ ಬಂದೋಬಸ್ತ್ ಮಲ್ತದೇರ. ಕೊರೋನಾ ಮಹಾಮಾರಿ ಪರಡುನ ಒಂತೆ ಕಮ್ಮಿಯ ಒಂದು ಬನ್ನಗನೆ ಕೆಲವರು ಸರ್ಕಾರದ ಕೊರೋನಾ ನಿಯಮಲಿನ ಮೀರ್ದು ಒಟ್ರಾಸಿ ಗಾಡಿಲಿನ ಕೊನೊಂದು ಪುನಃ ಔಲು ಮೂಲು ತೋಜೊಂದುಂಡು. ಅಂಚಾದು ಒಡಿಪು ನಗರಡು ಪೊಲೀಸರು ಕಠಿಣ ಕ್ರಮ ದೆತ್ತೊಂದಿರ. ಕಾಂಡೆ 10 ಗಂಟೆ ಬೊಕ್ಕ ಸಂಚಾರ ಮಲ್ಪುನ ಗಾಡಿ ದಕ್ಲೆಗ್ ಕಡಕ್ ಜಾಗ್ರತೆ ಪಂತೆರ. ಸೋಮವಾರ ಕಾಂಡೆ 10 ಗಂಟೆ ಬೊಕ್ಕ ಸಂಚಾರ ಮಲ್ಪುರ ಗಾಡಿಲೆಗ್ ದಂಡ ಪಾಡೊಂದುಲೆರ. ಬಂದಾವುಡಾಯಿನ ಕಾಂಡೆದ 10 ಗಂಟೆ ಕರಿಂಡಲ ಭಾರಿ ಸಂಖ್ಯೆಡ್ ಗಾಡಿಲು ಸಂಚಾರ ನಡಪ ಹೊಂದಿತ್ತ. ಅಂಚಾದು ಪೊಲೀಸರು ಗಾಡಿಲಿನ ತಡೆತದು ಭಾರಿ ದಂಡ ಪಾಡುನ ಜಾಗ್ರತೆ ಪಂತೆರ. ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿರು. ರಾಜ್ಯಡು ಕೊರೋನಾ ಸೀಕರ್ದು ಬುಡುಗಡೆ ಅವು ಸರ್ವೇರ್ನಲ ಉದ್ದೇಶ ಎಂಕುಲು ಮಾತ ಯಡಿಯೂರಪ್ಪರ್ನ ಪರವಾದುಲ್ಲ ಒಡಿಪುಡು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಬೆಂಗಳೂರದ ಗಂಗಾನಗರಡು ತೀರ್ನ ರಾಜ್ಯದ ಮಾಜಿ ಮಂತ್ರಿ ಸಾಹಿತಿ ಪ್ರೊಫೆಸರ್ ಮಮತಾಜ್ ಅಲಿ ಖಾನ್, ಮುಖ್ಯಮಂತ್ರಿ ಮಾಜಿ ಮುಖ್ಯಮಂತ್ರಿ ರಾಜಕೀಯ ನಾಯಕರಿದ್ದು ಶ್ರದ್ಧಾಂಜಲಿ. ಕೊರೋನಾ
ಮಹಾಮಾರಿ ಹಿಡಿದು ರಕ್ಷಣೆ ಮಲ್ತನರೆ ಕೋವಿಡ್ ನಿಯಮಗಳನ್ನು ಸರಿಯಾದ ಪಾಲನೆ ಮಲ್ಪಡು ಬೆದ್ರದ ಬನ್ನಡ್ಕಾಡು ಬಡವರಿಗೂ ತೆನಸು ಕಿಟ್ಟಲಿನ ಪಟ್ಟಣ ಕಾರ್ಯಕ್ರಮಟ್ಟು ಜಿಲ್ಲಾ ಹಿಂದೂ ಜಾಗರಣ ವೇದಿಕೆ ಗುಡ್ಕರೇರು ಹರೀಶ್ ಕುಮಾರ್. ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ಬೊಕ್ಕ ಜಿಲ್ಲಾಡಳಿತದ ನಿಲೆಟ್ಟು ಕುಡ್ಲಡು ಅನಿವಾಸಿ ಭಾರತೀಯರಿಗೂ ಕೊರೋನಾ ಇಂಜೆಕ್ಷನ್. ಅಶ್ವಿನಿ ಶೇಖಾ ಕುಡುಂಬೂರು ದುಂಬಾಳ್ತೆಡು ಕುಡುಂಬೂರು ಪರಿಸರಡು ವಿಶ್ವ ಪರಿಸರ ದಿನ ದೈನಡಪುನ ಕಾರ್ಯಕ್ರಮ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು.